ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ಮುಲ್ಪ ಯಾನೊಂಜಿ ನಿಕ್ಲೆಗ್ ಒಂಜಿ ಗಿಡತ್ತ ರಸ ದೆತ್ತ್ ಪನೊಂದುಲ್ಲೆ. ಉಂದು ದಾಯೆ ಪಂಡ ಎಲ್ಯ ಜೋಕ್ಲೆಡ್ ಬರ್ಪಿನ ಬಂಜಿ ಬೇನೆ, ಮೆಜಿಲೆ ಪುರಿ ಅಂಚನೆ ಒಣಸ್ ಮಲ್ಪಂದಿನ ಜೋಕ್ಲೆಗ್ ಉಂದೆನ್ ಕೊರ್ಂಡ ಮಸ್ತ್ ಎಡ್ಡೆ. ಉಂದು ತುಲೆ ಈ ಗಿಡ, ಈ ಗಿಡಕ್ ಒಲ್ಲೆದ ಕೊಡಿ ಪನ್ಪೆರ್. ನೆತ್ತ ನಮ ಕೊಡಿ ಕೊಡಿ ಪಂಡ ಒಂಜಿ ಲತ್ತ್ ಲತ್ತ್ ತಪ್ಪುನು ದೆತ್ತೊನೊಡು. ನೆತ್ತ ಕೊಡೀತ ತಪ್ಪು ತುಲೆ ಒಂಥರ ಕಪ್ಪು ಕಲರ್ ಇಪ್ಪುಂಡು. ಬೊಕ ಉಂದೆನ್ ಚೂರು ಬಾಯಿ ಪಂಡ ಉಂದು ಕೈಪೆ ಇರೆ, ನೆತ್ತ ಇರೆ ಕೈಪೆ ಇಪ್ಪುಂಡು. ಉಂದೆನ್ ನಮ ಲತ್ತ್ ಲತ್ತ್ ಒಂತೆ ಶಿಗರುನು ದೆತ್ತದ್ ದೀವೊನೊಡು. ತುಳಿತೆ ಯಾನ್ ಒಂತೆ ಮುತ್ತುದು ಪತ್ತೊಂಡೆ. ಉಂದು ಅಮ್ಮ ಎನ್ನ ಅಮ್ಮ ಪಂತನ ಎನ್ನ ಜೋಕ್ಲೆಗ್ ಎನ್ನ ಮೆಗ್ದಿನ ಜೋಕ್ಲೆಗ್ ಪೂರ ಉಂದೆನ್ ವಾರಗೊರ ಇಂಚ ಕೊರ್ಪೆದೆರ್. ವಾರಗೊರ ಇಜ್ಜಿಂಡ 15 ದಿನಕೊರ. ಇದು ತುಲೆ ಉಂದು ತಪ್ಪುನು ಪೂರ ಯಾನ್ ದೆಕ್ಕುದು ದೀವೊಂಡೆ. ಅಂಚನೆ ಒಂಜಿ ಅರ್ಧ ಚಮಚದಾತ್ ಎಡ್ಡೆ ಮುಂಚಿ, ಒಂದು ಬೊಲ್ಲುಕಲ್ಲು, ಬೊಲ್ಲುಕಲ್ಲು ದಾಯೆಗಂದು ಪನ್ಪೆ. ಬೊಕ್ಕ ಮೂಜಿ ಅರಿ ಬೆಳ್ಳುಳ್ಳಿ ಚೋಲಿದೆತ್ತಿ ಒಂದೆ, ಅರ್ಧ ಚಮಚ ಓಮ. ಉಂದೆನ್ ಪೂರ ನಮ ಒಂಜಿ ಕುಟ್ಟಾಣಿಗ್ ಪಾಡ್ದ್ ಗುದ್ದೊನೊಡು. ತುಲೆ ಒಲ್ಲೆದ ಕೊಡಿತ ಇರೆ ಇಂಚ ಇಪ್ಪುಂಡು. ಉಂದೆನ್ ನಮ ಒಂಜಿ ಕುಟ್ಟಾಣಿಗ್ ಪಾಡ್ಕೊಣ. ಸಪೂರ ದೂಂಚಿ ಇರೆ ಆಯ್ತಾ ಕೊಡಿ ಇಂಚ ಕಪ್ಪು. ಚೂರು ಬಾಯಿ ಪಾಂಡ ನಿಕ್ಲೆ ಗೊತ್ತಾಪುಂಡು ಅವು ಕೈಪೆ ಇಪ್ಪುಂಡು ಆಯ್ತಾ ಇರೆ. ಉಂದು ರಸಲ ಒಂತೆ ಕೈಪೆನೆ. ಇತ್ತೆ ಒಂದು ಕುಟ್ಟಾಣಿಗ್ ಪಾಡ್ದ್ ನಮ ಗುದ್ದುಗ. ಈ ತಪ್ಪುಲ್ಲ ಬೊಕ್ಕ ಒರಿದಿನ ಬೆಳ್ಳುಳ್ಳಿ, ಓಮ, ಎಡ್ಡೆ ಮುಂಚಿನ ಪಾಡ್ದ್ ನಮ ಗುದ್ದುನೊಡು. ಬೊಲ್ಲು ಕಲ್ಲುನು ಪಾಡ್ಯರೆ ಇಜ್ಜಿ. ಬೊಲ್ಲು ಕಲ್ಲುನು ನಮ ಸೈಡ್ಗ್ ದೆತ್ತಿಡೊನ್ಗ ಉಂದು ಬೊಲ್ಲು ಕಲ್ಲುನು. ಬೊಕ್ಕ ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ದಾಯೆ ಪಂಡ ಮಸ್ತ್ ಜನಕ್ ಉಂದು ವಿಡಿಯೋ ಹೆಲ್ಪ್ ಆವಡ್. ಬೊಕ್ಕ ಅಂಚನೆ ಇಷ್ಟ ಆಂಡ ಕಮೆಂಟ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ. ನನ್ನಲ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮುಲ್ಪ ತುಲೆ ಗುದ್ದಿಯ ಒಂತೆ ಇತ್ತೆ ಒಂಜಿ ಚಮಚೊಡು ನಮ ಚೂರು ಇಂಚ ಅಡಿ ದೆತ್ತೊನ್ಗ. ಬೊಕ್ಕ ಒಂತೆ ನೀರ್ ಪಾಡ್ದ್ ಕುಡ ಉಂದೆನ್ ಸಣ್ಣ ಗುದ್ದೊಡು. ಬೋಡಂಡ ಉಂದೆನ್ ನಮ ಮಿಕ್ಸಿ ಜಾರ್ಡ್ ಪಾಡ್ದಲ ಸಣ್ಣ ಕಡೆದ್ ಪತೊರೊಲಿ. ಇತ್ತೆ ಒಂತುಲೆ ಸಣ್ಣ ಆಂಡ್ ಗುದ್ದುದು. ಉಂದೆನ್ ಇತ್ತೆ ನಮ ಅರಿಪುಗ. ಎಲ್ಯ ಜೋಕ್ಲೆಗ್ ಕೊರ್ಪುನಾಂಡ ಒಂಜಿ ಕುಂಟುಡು ಅರಿತಂಡ ಎಡ್ಡೆ. ಮಲ್ಲ ಜೋಕ್ಲೆಗಾಂಡ ಅರಿಪೆಡ್ಲ ಅರ್ಪೊಲಿ. ಆಜಿ ತಿಂಗೊಲುಡು ಬೊಕ್ಕ ಜೋಕ್ಲೆಗ್ ಉಂದೆನ್ ಕೊರೊಡು. ಆಜಿ ತಿಂಗೊಲುದ ದುಂಬುದ ಜೋಕ್ಲೆಗ್ಲ ಒಂಜಿ ಮರ್ದ್ ಉಂಡು. ನಿಕ್ಲೆಗ್ ಬೋರ್ಡ್ ಇತ್ತಿನ ಖಂಡಿತ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಅವೆಲ್ಲ ನಿಕ್ಲೆಗ್ ವಿಡಿಯೋ ಮಲ್ತ್ ಪಾಡುವೆ ಯಾನ್. ಉಂದು ಪೂರ ಎನ್ನ ಅಮ್ಮ ಎನ್ನ ಜೋಕ್ಲೆಗ್ ಪೂರ ಕೊರ್ತುನ. ಅಂಚ ಎಂಕ್ ಈ ವಿಷಯ ಪೂರ ಗೊತ್ತು. ಉಂದೆನ್ ಪೂರ ತುಲೆ ನಮ ಇಂಚ ಅರ್ತೊನೊಡು. ಅರ್ತದ ನೆತ್ತ ರಸ ದೆತ್ತದ್ ದೀವೊನೊಡು. ತುಲೆ ಉಂದೆನ್ ಒಂಜಿ ಮೂಜಿ ಜೋಕ್ಲೆಗ್ ಆರಾಮೊಡು ಕೊರೊಲಿ. ಇಂಚಿಡಿ ಈ ಬೊಲ್ಲು ಕಲ್ಲು ದಾಯೆ ಪಂಡ ಉಂದೆನ್ ನಮ ಒಂತೆ ಸೂಟು ಶೋಕು ಬೆಚ್ಚ ಮಲ್ಪೊಡು. ಗೆಂಡೊಗ್ ಪಾಂಡಲ ಆಪುಂಡು. ಆಂಡ ಉಂದು ನಮ್ಮ ಜೋಕ್ಲೆಗ್ ಕೊರ್ಪುನೆಡ್ದಾತ್ರ ಗ್ಯಾಸ್ ಡೇ ಪತ್ತಂಡ ಎಡ್ಡೆ. ಗೆಂಡೊ ಪಂಡ ಐಟ್ ಬೊನ್ಯ ಪೂರ ಪತ್ತುಂಡು ಬಂದು. ಇತ್ತೆ ಉಂದು ಕಾಯಿಂಡ್ ಉಂದೆನ್ ನಮ ಆ ರಸಕ್ಕು ಪಾಡ್ಗ. ದಾಯೆ ಪಂಡ ಒಂಜಿ ವಿಷ ಜಂತುಲು ದಾದಾಂಡ ಆ ಇರೆಕ್ ಮೂಸುದಿತ್ತಂಡ ಐಕೋಸ್ಕರ ಈ ಬೊಲ್ಲು ಕಲ್ಲುನ ಪಾಡ್ನು. ವಿಷದ ಅಂಶ ಇತ್ತಂಡ ಪೋಪುಂಡಿಗೆ ಈ ಬೊಲ್ಲು ಕಲ್ಲು ಒಗ್ಗರಣೆ ಪಾಂಡ. ಇತ್ತೆ ನಮ್ಮ ರಸ ರೆಡಿ ಆಂಡ್. ಉಂದೆನ್ ಜೋಕ್ಲೆಗ್ ಕೊರೊಲಿ. ಆಜಿ ತಿಂಗೊಲುಡು ಬೊಕ್ಕದ ಜೋಕ್ಲೆಗ್ ಕೊರೊಡು. ಆಜಿ ತಿಂಗೊಲ್ದ ಬೊಕ್ಕದ ಒಂಜಿ ವರ್ಷದ ಉಲಯದ ಜೋಕ್ಲೆಗಾಂಡ ಎಲ್ಯ ಚಮಚೊಡು ಒಂಜೇ ಚಮಚ ಯಾವು. ಅವೆಡ್ ಮಿತ್ತದ 5 ವರ್ಷದ ಮುಟದ ಜೋಕ್ಲೆಗಾಂಡ 5 ಎಮ್ ಎಲ್. ಅವೆಡ್ ಮಿತ್ತ ಜೋಕ್ಲೆಗಾಂಡ 10 ಎಮ್ ಎಲ್. ಎನ್ನ ಎಲ್ಯ ಮಗಗ್ ಕೊರೊಂದುಲ್ಲೆ. ಆಯೆ ಮಲ್ಲ ಉಲ್ಲೆ. ಆಯ್ಕ್ 10 ವರ್ಷ ಕರಿಂಡ್. ಅಂಚಾದ್ 10 ಎಮ್ ಎಲ್ ದಾತ್ ಯಾನ್ ಉಂದೆನ್ ಕೊರೊಂದುಲ್ಲೆ. ತುಲೆನಿಟ್ಟೊಂಜಿ 10 ಎಮ್ ಎಲ್ ಆಂಡ್ 4 ಚಮಚ. ಉಂದು ಮೆಜಿಲೆ ಪುರಿ ಇತ್ತಂಡಲ ಸಮಸ್ಯೆಗ್ ಬಾರಿ ಎಡ್ಡೆ. 15 ದಿನ ಕೊರ ಕೊರ್ಂಡ ಆಂಡ್. ಉಂಬೆನ ಮೋನೆ ಒಂತ ಪುಳಿ ಪುಳಿ ರಟ್ಟಂಡು ಪರ್ನಗ. ಈ ರಸ ಒಂತೆ ಕೈಪೆ ಖಾರ ಪೂರ ಇಪ್ಪುಂಡು. ಕಡೆ ಮುಟ ತೂಯಿನೇಕ್ ನಿಗಲೆ ಮಾತೆರೆಲ ಧನ್ಯವಾದ.